ಹಲೋ ಫ್ರೆಂಡ್ಸ್ ಮೊದಲು ನಮಸ್ಕಾರ ಇಂಚೋಳ ಮಾತೆಲ್ಲ ಇನ್ನಿತ್ತು ಎಂಕ್ಲ 3 ಜನ ಸೊ ಹೇರ್ ಕಟ್ ಮಣಿಪುರ ಬಂದಿಲ್ಲ ಎಲ್ಲಕ್ಕೆ ಬಂಗುನ ಅತಲೆ ಅಗ್ಲ 2 ಜನ ಐತೆ ಒಂಜಿ ಬ್ಯೂಟಿ ಪಾರ್ಲರ್ಗೆ ಪೋಂದುಳ್ಳೇರು ಸೊ ನಡ್ತೋ ಒಂದು ಪೋಂದುಲ್ಲ ಎಂಕ್ಲ ಇದೆ ದುಡ್ಡು ಅದು ಮಂಗು ಇಲ್ಲ ಮೂಲ ಕೈತಾರೆ ಪಡ ಒಂಜಿ 10 ನಿಮಿಷ 2 ನಿಮಿಷದ ಒಂಜಿ ಸಾದಿ ಸೊ ನಡ್ದೋ ಒಂದು ಪೋಂದುಲ್ಲ ಅತಲೆ ಆ ಒಂಜಿ ಬ್ಯೂಟಿ ಪಾರ್ಲರ್ದ ಫ್ರಂಟಿಗೆ ಎತ್ತಿಯ ಮತ್ತು ಅಲ್ಲೊಂಜಿ ಕುಜಲ್ಪುರ ಸಿಕ್ಕಾಪಟ್ಟೆ ಉದ್ದ ಬತ್ತುತ್ತುಂಡು ಐನು ಫುಲ್ ಕಟ್ ಮಲ್ತದ್ದು ಕ್ಲೀನ್ ಅನ್ಪಿರ ಬರ್ಮನ ಹೇರ್ ಕಟ್ ಮಾಡಿ ಬರೋದಾಗ್ಲಿದೆ ಆಲ್ರೆಡಿ ಉಳಿದಿರುತ್ತೆ ಸೊ ಲವ್ ಟಿಕ್ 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 ಕಟ ಒಂದುಂಟಲ್ಲ ಬಡ ಸೆಲೂನ್ತಲೆ ಈ ರೀತಿ ಉಂಟು ಎಷ್ಟು ಅದು ನೀಟಾದ ಕಟ್ ಮಾಡ್ತಿದ್ದಾರೆ ಬಂಗೋ ಸ್ಮೈಲ್ ಅನ್ಬೇಕು ಬಂಗೋ അത് അങ്ങനെ ഹെയർ കട്ട് പൂര ആണ്ട് അത് വാങ്ങോ ಈ ಒಂಜಿ ಬ್ಯೂಟಿ ಪಾರ್ಲರ್ಗೆ ಹೋಗ್ತಾನೆ ಪಂಡ ನನ್ನ ಕಾಂಟ್ಯಾಕ್ಟ್ ನಂಬರ್ ದೆಟ್ಟುಂಡು ಸೊ ದೈತಾನ್ಲ ಒಂಜಿ ನಿಕ್ಲೆಗ್ ಪ್ರೋಗ್ರಾಮ್ ದೈತಾನ್ ಒತ್ತುಂಡ ಮಕ್ಕಳನ್ನ ಕಾಂಟ್ಯಾಕ್ಟ್ ಮಾಡ್ಕೊಡಿ ತುಲತೆ ಫೈನಲ್ ಅದು ಬಂಗನ ಹೇರ್ ಕಟ್ ಪುರ ಆಂಡದಲೆ ಹಾಯ್ ತುಗ ತುಲೈತೆ ಫುಲ್ ಅದಲೆ ಹೇರ್ ಪುರ ಕಟ್ ಪುರ ಮಾಲ್ತದೆ ಅದಂಗ ಫೈನಲ್ ಅದು ಎಂಕ್ಲ ಬಂಗನ ಹೇರ್ ಕಟ್ ಪುರ ಆದು ಅಂತ ಎಂಕ್ಲ ಇಲ್ಲಡೆ ಪೋಂದಿಲ್ಲ 3 ಜನ ಅದಂಗ ಓಕೆನಾ ಬಾಯ್ ಬಾಯ್ ಇಂತೊಂಜಿ ಬ್ಲಾಗ್ ಈ ರೀತಿ ಇರುತ್ತಂದ್ರೆ ಪಂಡ ಬಂಗನ ಒಂಜಿ ಹೇರ್ ಕಟ್ ಅನ್ಪಿರ ಓದುತ್ತೆಂಗ್ಲ ಪಂಡ ಒಂಜಿ ಬ್ಯೂಟಿ ಪಾರ್ಲರ್ಗೆ ಸೊ ನಿಕ್ಲೆ ಅದೆಲ್ಲ ಮೇಕಪ್ ಅದೆಲ್ಲ ಬೋಡ್ತದ ಅದನ್ನ ಕಾಂಟ್ಯಾಕ್ಟ್ ಮಲ್ಪೊಳಿ ಸೊ ವಿಡಿಯೋ ಪಾರ್ತೆ ನಂಬರ್ ಪೂರ ಉಂಡು ಓಕೆನಾ ಬಾಯ್ ಬಾಯ್.